ಹಾಯ್ ನಮಸ್ಕಾರ ಮಾತಿರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಪಿರಾ ಇನಿ ಕದ್ರಿ ದೇವಸ್ಥಾನಕ್ಕೆ ಬಿದ್ದಾಡ್ದ ಆಯ್ಪಣೆ ಇನಿ ಲಕ್ಷ ದೀಪೋತ್ಸವ ಹೌ ಕ್ಯಾನ್ ವಿ ಮಿಸ್ ಇನಿ ಕದ್ರಿ ದೇವಸ್ಥಾನಕ್ಕೆ ಪೋಡೆ ಲಕ್ಷ ದೀಪೋತ್ಸವ ಪೂರ ದೀಪಲೇನು ಪೂರ ತೂವೋಡೆ ಅವೇನು ವೀಡಿಯೋ ಮಲ್ಪೊಡೆ ನಿಕಲ್ ನೋಟು ಶೇರ್ ಮನ್ಪೊಡೆ ಇಜನೆಗೆ ಸಮಾಧಾನ ಆಪುಜಿ ಸೊ ಅಂಚ ಪಿದಾಡ್ದೆ ಸಿಂಪಲ್ ಆಯ್ನ ಸಲ್ವರ್ ಪಾಡ್ದು ಪಿದಾಡ್ದೆ ತರೆ ಪೂರ ಬರ್ಚದ ಆತುಜಿ ನನ್ನ ಬರ್ಚೋಡು ಬೊಕ್ಕ ತನಿಷು ಹುಷಾರಿಚ್ಚಿ ಒಂದು ದುಪ್ಪಟ್ಟ ತೂಲೆ ಏರೆರಡು ಉಂಡು ಇಂಚಿನ ದುಪ್ಪಟ ಮಾತೆರಡಲು ಪುಣ್ಯನ ಪ್ರಕಾರ ವೇಸ್ಟ್ ಯಾನ್ ಈ ದುಪ್ಪಟಗೋಸ್ಕರ ಈ ಸಲ್ವರ್ ದಿತ್ತು ಇಂಚಿನ ಒಂಜಿ ದುಪ್ಪಟದ ಸಲ್ವರ್ ಇಜ್ಜದ ಅದು ಬಟ್ ಇರಿಟೇಟಿಂಗ್ ಒಂದು ಶಾಲ್ ಪಂಡ ಎಂಚ ಉಂತವನು ಒಂದು ಇಡೀ ದಿನ ಇಂಚ ಪಾಡ್ದುಪ್ಪೋಡು ಇಂಚ ಪಾಂಡ ನೆಲಟ್ಟು ಪೂರ ತಿಕ್ಕರೆ ಉಂಡು ಅವೇನು ಪಿರ ಸೀರೆ ಬತ್ತವನ ಅದಕ್ಕೆ ಇಂಚ ಬೇತೆ ಬತ್ತು ನೋಡು ಮಸ್ತ್ ಇರಿಟೇಷನ್ ಬಟ್ ನೆಕ್ ಒಂಜಿ ರೆಡ್ ಕಲರ್ ದುಪ್ಪಟ್ಟ ಪಾಂಡ ಶೋಕುಪುಡು ಪ್ಲೇನ್ ಕಲರ್ ಅಂಚನೆ ಪೂರ ಎಡ್ಡೆ ಹಾಪುಜಿ ದುಪ್ಪಟ್ಟ ಆಯ್ತಂಡ ಪರ್ಫೆಕ್ಟ್ ಆದ ಹಾಕೊಂಡು ಬಟ್ ಇನಿ ಈ ದುಪ್ಪಟ್ಟಗೋಸ್ಕರ ನಾನು ಈ ಸಲ್ವರ್ ಜಾಸ್ತಿ ಪಾಡುಜಿ ಬಟ್ ಇನಿ ಪಾಡೋಡೆ ನಾನು ಎಂಕೊಂದು ಸಲ್ವರ್ ಮಸ್ತ್ ಇಷ್ಟ ಒಂಜಿ ಥರ ಡಿಫ್ರೆಂಟ್ ಆಯ್ನ ಕಲರ್ ವೆರಿ ಲೈಟ್ ಕಲರ್ ಆಯ್ತು ವಿತ್ ರೆಡ್ ಕಲರ್ ವರ್ಕ್ ಮಸ್ತ್ ಒಂಥರ ಆ ವರ್ಕ್ ಹೈಲೈಟ್ ಆಯ್ತು ತೋಜುಡು ಮಸ್ತ್ ಇಷ್ಟಡ್ದಿತ್ತು ಸಲ್ವರ್ ಬಟ್ ಈ ದುಪ್ಪಟ್ಟ ತುಂಬ ಕಿರಿಕಿರಿ ಮಾಡ್ತದೆ ಮಾರಾರೆ ತನಿಷ್ ಇಸ್ ನಾಟ್ ಕಮಿಂಗ್ ತನಿಷ್ ಬರೋಂದಿಜ್ಜ ಎಂಕಲ್ ನೋಟು ಆಗ ಮಸ್ತ್ ಹುಷಾರಿಜ್ಜಿ ಕೋಡೆಡ್ ದಿಂಚಿ ಬರೋಂದಿತ್ತ ಈಗ ಎಂಕ್ ತೆಮ್ಮ ಉಂಡು ಎಂಕ್ ಶೀತ ಉಂಡು ಎಂಕ್ ಫೀವರ್ ಬರ್ಪುನ ಲೆಕ್ಕ ಅಪ್ಪುಂಡು ಕಾಂಡೆಲ್ಲ ಪಂಡೆ ಆನ ತೂನು ಮುಟ್ಟುನಾಗ ದಾಲೆಜ್ಜಿ ಬಟ್ ಶಾಲೆಡ್ದು ಬಂದಾಗ ಅಕ್ಕನ ಒಂದು ಬೈದೇನಿ ಪಣ ಕೋಡೆನೆ ಬೈದಿನ ಅಂದು ಇನಿ ಉಂಡು ಜ್ವರ ದೇವಸ್ಥಾನಕ್ಕೆ ಬರ್ಪುಜೆಗೆ ಆಯ್ ಮೂಲೆ ಪೂವೆ ಸೊ ಅಂಚ ನಾನು ತರೆ ಒಂಜಿ ಬರ್ಚದು ಬೊಕ್ಕದ ಆಂಡಲ ಸಿಂಪಲ್ ಅದು ಬ್ರೇಸ್ಲೆಟ್ ಪಾಡೋದು ಏನು ಆಲ್ ಟೈಮ್ ಫೇವ್ರೆಟ್ ಬ್ರೇಸ್ಲೆಟ್ ತೊಚ್ಪಾವೆ ಆನಿಕಲೆಗ್ ಓಲ್ ಉಂಡವು ಬರ್ಪುಜಲ ಬಾಲೇರು ಸೀರಿಯಸ್ ಅದು ಅಲ್ಲೇ ಒಂದೇನ ಆಲ್ ಟೈಮ್ ಫೇವ್ರೆಟ್ ಬ್ರೇಸ್ಲೆಟ್ ಒಂದೇನ ಮದರಿಂಗ್ಲೋ ಒಲ್ತು ಕನ್ನದೇನು ಗೊತ್ತನೇ ವೇಟ್ ಮುಲ್ಪಡ್ದು ಸಾಯಿ ಮಂದಿರಕ್ಕೆ ಹೋದಿತ್ತು ನಾಗ ಅಲ್ತ ಸಾಯಿ ಮಂದಿರ ಮಲ್ಲ ದೇವಸ್ಥಾನ ಓಲು ಪುನ್ಬಾಲೆ ಪೂನಾಡುಪ್ಪನ ದೇವಸ್ಥಾನ ಸಾಯಿ ಮಂದಿರಕ್ಕೆ ಹೋದಿತ್ತಿನಾಗ ಒಂದು ಪತಂಗ್ ಬೈದಿನಿ ಇಂಕ್ ಸೊ ಒಂದೇನ ಫೇವ್ರೆಟ್ ಮಸ್ತ್ ಇಷ್ಟ ಯಾನ್ ಎನಿ ಟೈಮ್ ಒಂದೇನೆ ಪಾಡೊಂದು ದೂರ ಪೋನಾಗಲ್ಲ ಪೊಕ್ಕಡೆ ನಾಡೋದು ಮುಖಪಿರ ಒಂದೇನೆ ಪಾಡೋದು ಲಾಸ್ಟ್ ಸೊ ಏನಿಲ್ಲ ಅವೇನೆ ಪಾಡೋದಿಲ್ಲ ಇಂಕ್ ಮಸ್ತ್ ಇಷ್ಟ ಅಂಚ ಬಲೆ ನಮ್ಮ ಪೋಯ್ ಕದ್ರಿ ದೇವಸ್ಥಾನಗೂ ಲಕ್ಷ ದೀಪೋತ್ಸವ ತುವರೆ ಯಾನ್ ಎನ್ನ ಹಸ್ಬೆಂಡ್ ಬೊಕ್ಕ ಶ್ರಾವ್ಯ ಆತೆ ಮೂಜೆ ಜನ ಪೋಪುನು ತನಿಷ್ ಬರ್ರೆತ್ತನು ಬಟ್ ಹಿ ಇಸ್ ನಾಟ್ ಕಮಿಂಗ್ ಹಾಯ್ ಪನ್ನರಾಂಡಲ್ಲ ಬರ್ಬರವ್ರ ಇಜ್ಜೆ ಓಕೆ ಬಲ್ಲೆ ಅಲ್ಪ ಕುಲೊಂದು ಪಾತಿರ್ಗ ನಮ್ಮ ಐ ಡೋಂಟ್ ಶೂರ್ ಪಾತಿರ್ಗ ಓ ಮೈ ಗಾಡ್ ಎನ್ನ ರೂಮ್ ತೂದು ಬಲ್ತೇರ್ಡ ಅಲ್ಪ ಕುಂಟುಂಡು ಹಾಯ್ ಪನ್ಲೆ ಪುಟ್ಟ ಓಕೆ ಬರೋಚಿ ಜೊತ್ತೊಂದು ರೆಸ್ಟ್ ಎತ್ತೊನ್ಲೆ ಅವೇ ಟಿ ವಿ ಪೂರ ತೂಲೆ ನಾನು ಬೇಗ ಬರ್ಪೆ ಆ ಮುನ್ಪರ ಇನ್ನು ಒಂದಿತ್ತು ಫೀವರ್ದ ಸಿರೋಪ್ಲ ಖಾಲಿ ಆತನ ಬನ್ನಾಗ ಕನಪ್ಯಾನ್ ಅವೇ ಓಕೆ ಪ್ಲೀಸ್ ಇಗ್ನೋರ್ ಮೈ ಬ್ಯಾಕ್ಗ್ರೌಂಡ್ ಯಾನ್ ಆ್ಯಕ್ಚುಲಿ ಇಲ್ಲಡ್ ಇತ್ತಿಜಿ ಅಂಚ ಬನ್ನಾಗ ಒಂಚೂರು ಲೇಟ್ ಆಂಡು ಬೊಕ್ಕ ಒಂದೇನು ಸೆಟ್ ಮನ್ಪುನ ಅದು ಪೂರ ಹೆಂಗೆ ಪುರ್ಸೋತಿಜ್ಜಿ ಸೊ ಅಂಚ ರಪ್ಪ ಮೀದು ರಪ್ಪ ಡ್ರೆಸ್ ಮಂತಿದ್ದು ರಪ್ಪ ಪಿತಾಡೊಂದುಲ್ಲೆ ಇಜಂಡ ಅಲ್ಪ ಪೂರ ಯೂಶ್ವಲಿ ಯಾನ್ ಸೆಟ್ ಸೆಟ್ ಮಲ್ತದೇ ಪೋಪೆ ಯಾನ್ ದೂರಾಂಡಲ ಪೋನಾಗ ಬಟ್ ಇನ್ನು ಹೆಂಗೆ ದಾಲ ಪುರ್ಸೋತಿಕ್ಕಜಿ ಸೊ ಅಂಚ ಬೇಗ ಮಧ್ಯಾಹ್ನದ ಪೂರ ಕೆಲಸ ಫಿನಿಶ್ ಮಂತಿದ್ದು ರಪ್ಪ ಒಂಜಿ ಪಿದಾಡ್ನಿ ಒಂಜಿ ಇಂಚನೆ ಪೋದಿತ್ತೆ ಎಲ್ಲೆಲ್ಲಿಯ ಶಾಪಿಂಗ್ ಇತ್ತಿನ ಸೊ ಶಾಪಿಂಗ್ ಫಿನಿಶ್ ಆಗ್ಬೇಕ ಬೇಗ ಬರ್ತದೆ ಮೀದು ಲಕ್ಷ ದೀಪೋತ್ಸವಕ್ಕೆ ದೇವಸ್ಥಾನಕ್ಕೆ ಪೋಡೆ ಸೊ ಏತ್ ಪಾತಿರ್ನು ಬಲ್ಲೆ ದೇವಸ್ಥಾನಕ್ಕೆ ಪೋಯ್ ಪಲ್ಲಿದ ಶಬ್ದ ಅವನು ಕೇಂಡ ಓ ಹೇರ್ ಸ್ಟೈಲ್ ಮನ್ಪೊಡಿ ಯಾನಿನಿ ನಿಕಲ್ಡೆ ಕೇಂದ್ರ ನಿಕುಲ್ ಪನ್ನಗ ಯಾನು ದೇವಸ್ಥಾನಕ್ಕೆ ಹೋದ್ ಬತ್ತದುಪ್ಪೆ ಒಂದು ಕಾಮನ್ ಹೇರ್ ಸ್ಟೈಲ್ ಎನ್ನ ಫೈನಲಿ ನಾನು ಮಲ್ತಿನ ಹೇರ್ ಸ್ಟೈಲ್ ಒಂದು ಎಂಚ ತೋಜೊಂದುಂಡು ಸದ್ಯಗಿತ್ತೆ ಬಲ್ಲೆ ಲೆಟ್ಸ್ ಗೋ ವಾವ್ ಏತು ಪೊರ್ಲತೆ ಲಕ್ಷ ದೀಪೋತ್ಸವದಾನಿ ಕದ್ರಿ ದೇವಸ್ಥಾನ ತುವರೆ ರಡ್ ಕಣ್ಣು ಯಾವುಜಿ ದಾಯ್ಪುನ ಫುಲ್ ಆಫ್ ಲೈಟ್ಸ್ ದೇವಸ್ಥಾನದ ಸುತ್ತಲ ದೀಪ ಇಡೇ ಬರ್ಪುನ ಕಲಿಗೆ ಮಾತ್ರ ಗೊತ್ತುಪ್ಪುಂಡು ಸೊ ಇತ್ತೆ ಮೂಜಿ ಕ್ಯಾಟಗರಿ ಉಳ್ಳೇರೆ ಲಕ್ಷ ದೀಪೋತ್ಸವದಾನಿ ಮಧ್ಯಾಹ್ನ ಬತ್ತದು ವನಸುಪ್ಪುಣತೆ ವನಸ್ ಮಲ್ತು ಪೋಪೇರೆ ಸೆಕೆಂಡ್ ಕ್ಯಾಟಗರಿ ಮಧ್ಯಾಹ್ನ ಬರದಿನ ಕುಲು ಸೀದಾ ಕತ್ತಲೆಗೆ ಬೈಯಗ್ ಬತ್ತದು ಪೋಪೇರೆ ಕೆಲವೇರು ಮಧ್ಯಾಹ್ನಲ ಬರ್ಪೇರು ರಾತ್ರಿಲ ಬರ್ಪೇರು ಬೈಯದ ಪೊರ್ತು ಸೊ ನಿಕುಲ್ ಬಹು ಕ್ಯಾಟಗರಿ ಪಲ್ಲೆ ಯಾನ್ ಸೆಕೆಂಡ್ ಕ್ಯಾಟಗರಿ ಈ ಸಲ ಮಧ್ಯಾಹ್ನ ಪೋತುಜಿ ಸೊ ಅಂಚ ಬೈದೆ ಬೈಯಾಗ ಯಾನ್ ಮಿಸ್ ಮಲ್ ಬಂದೆ ಬರ್ಪೆ ಸೊ ಇತ್ತೆ ನಮ್ಮ ಉಳೈ ಪೋಯತೆ ಸೀದಾ
ಓ ಮೈ ಗಾಡ್ ವಾವ್ ಸ್ಟೆಪ್ಸ್ಡೆ ದೀಪ ದೀತೆರು ಈ ವರ್ಷ ಆತು ಪ್ರತಿ ವರ್ಷ ಎಲ್ಲ ದೀಪೇರು ಬಟ್ ಜಸ್ಟ್ ಯಾರು ಇಂಚನೆ ಪಣ್ಣೇನಿ ದೀಪ ತೂನಾಗ ಒಂಚಿತರ ಮನಸ್ಸಿಗೆ ಖುಷಿ ಆಪುಂಡು ಕಣ್ಣಿಗೆ ತಂಪು ಆಪುಂಡು ಮನಸ್ಸಿಗೆ ದಾದನ ಒಂಚಿತರ ನೆಮ್ಮದಿ ತಿಕ್ಕುಂಡು ಸೊ ಅಂಚ ಸೊ ಐತೆ ಉಲಾಯ್ ಪೋಯಿನಮ್ಮ ಯಾನು ದೇವಸ್ಥಾನಕ್ಕೆ ಬಂದಾಗ 8:15 ಅಥವಾ 8:30 ದಾದನ ಆದಿತ್ತನು ಇಲ್ಲ ಪಿರ ಬಂದಾಗ 10:30 10:45 ದಾದನ ಆದಿತ್ತನು ನಿಕುಲ್ ಏರಾಂಡಲ್ಲ ಆ ಟೈಮಿಗೆ ಮಿನಿ ಬೈದಿತ್ತಾರ ಕೋಡೆ 8:30 ದಂಚಿ ಮಿನಿ ಬೈದಿತ್ತಾಡ ನಿಕುಲೆ ನಾನು ಮಿಸ್ ಮಲ್ತಿದುಪ್ಪ ಯಾನಂತೂ ನಿಕಲೇನು ಡೆಫಿನೆಟ್ಲಿ ಮಿಸ್ ಮಲ್ತಿದುಪ್ಪೆ ಅಂಚ ಸೊ ಒಂದು ರಂಗೋಲಿ ತುಲೆ ನಾನು ಈ ಮಿತ್ತದ ಡೆಕೋರೇಷನ್ದ ಬಗ್ಗೆ ಬೊಕ್ಕ ಪನ್ಪೆ ಬಟ್ ಇತ್ತೆ ಸದ್ಯಾಗಿ ಈ ರಂಗೋಲಿ ತೂವರೆ ರಡ್ಡು ಕಣ್ಣಿ ಆವುಜಿದೆ ಆಯ್ಪಲ್ಲೆ ಅವು ಏತು ಪೇಷನ್ಸ್ ಬೋಡ ಕಲೆಗತ್ತೆ ಈತು ಬ್ಯೂಟಿಫುಲ್ ಆಯ್ನ ರಂಗೋಲಿ ಬುಡರೆ ಓಲ್ ತುಂಡಲ ಜನ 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 ಎಲ್ಲ ಇಲ್ಲಾಡ್ಕೊಳ್ದುಪ್ಪಾಯ್ರೆ ಇನ್ನು ಕದ್ರಿದ ಸುತ್ತಮುತ್ತ ಇತ್ತಿನಕಲಂತೂ ಮಿಸ್ ಮಲ್ಪಂದೆ ಈ ಲಕ್ಷ ದೀಪೋತ್ಸವಕ್ಕೆ ಬತ್ತದುಪ್ಪೇರು ಸೊ ಇತ್ತೆ ಜನ ಪೂರ ಚೇರ್ ಹಿಡ್ಕೊಳ್ದೇರು ದಾಯ ಪಂಡ ಆಟ ಉಂಡು ಗೊತ್ತು ನನಗೆ ಕಲೆಗೆ ಲಕ್ಷ ದೀಪೋತ್ಸವದಾನಿ ಆಟ ಉಪ್ಪುಂಡು ತೋಜೋಡು ಪ್ರತಿ ವರ್ಷ ಐ ಥಿಂಕ್ ಸೊ ಹೆಂಗೆ ನೆನಪ ಒಂದಿಚ್ಚಿ ಹಾಂ ಅಂತೂ ಈ ವರ್ಷ ಉಂಡು ಪಂಡ ಎವ್ರಿ ಇಯರ್ಲಿ ಒಪ್ಪುಂಡು ತೋಜೋಡು ಹೆಂಗೆ ಮರೆತು ಪೋತುನು ಯಾನ್ ಮಿಸ್ ಮಲ್ಪಂದೆ ಬರ್ಪೆ ಏಪಲ ಬಟ್ ಹೆಂಗಾತು ನೆನಪ ಒಂದಿಚ್ಚಿ ಸೊ ಆಟಗೂ ಮಾತೆಲ್ಲ ಕ್ಯೂರಿಯಾಸಿಟಿ ಕುಲೊಂದು ಕಾತಂದುಲ್ಲೇರು ಅಂಚನೆ ಸುತ್ತಲ ಜನಕುಲು ಮಸ್ತ್ ಬ್ಯುಸಿ ಉಲ್ಲೇರು ಅಕಲ್ನ ಕೆಲಸಡು ರಂಗೋಲಿ ಬುಡ್ಪ ಒಂದುಲ್ಲೇರು ಪೂಟು ದೀಪಡು ಶಿವದೇವೇರನು ಬೊಕ್ಕ ಓಂ ಬೊಕ್ಕ ವಿಘ್ನೇಶ್ವರನು ಇಂಚ ಪೂರ ಮಾತದೇವರನ್ನು ರಂಗೋಲಿಡು ಬುಡ್ಪಾದೇರು ಸೊ ಏದು ಪೊರ್ಲು ಬುಡ್ಪಾದಿರತ್ತೆ ಇದೆ ದೇವಸ್ಥಾನದಲ್ಲೇ ಪೋಯ ಬಲೆ ಬಲೆ ಬೇಗ ಅಂದ್
ಸಪರೇಟ್ ಅಲ್ಲ ಮತ್ತು ಮೂಲೆ ಬೂರೊಂದುಂಡು ಫೋಟೋ ಅತ್ತೆ ವೆಯ್ಟ್ ಓಕೆ ಯಾನಿತ್ತೆ ಮೇನ್ ಪಾಯಿಂಟ್ ಒಂಜಿ ಪನ್ನರೆ ಉಂಡು ನಿಕ್ಕಲೆಗ್ ಮೂಲಿತ್ತೆ ಆರೆಂಜ್ ಕಲರ್ ಪೂ ಯೆಲ್ಲೋ ಕಲರ್ ಪೂ ಬೊಕ್ಕ ಅಲ್ಪ ಅಲ್ಪ ಗಂಟೆ ನೆಲಪಾದಿರತ್ತೆ ಏತು ಬ್ಯೂಟಿಫುಲ್ ಆಗಿ ತೋಜೊಂದಿತ್ತು ಗೊತ್ತುನೇ ಒಂದು ಡೆಕೋರೇಷನ್. ಸೊ ಅಂಚನೆ ಕ್ಯಾಪ್ಚರ್ ಮಲ್ತೆ ನಿಕ್ಕಲ್ ಒಟ್ಟು ಶೇರ್ ಮಂತಂದಲೆ ದಾಯ್ಪಣ್ಣ ನಿಕ್ಕಲ್ನ ಇರ್ನಾಡಲ್ಲ ವೆಡ್ಡಿಂಗ್ ಇತ್ತಿನ ಒಂದು ಡೆಕೋರೇಷನ್ ಟ್ರೈ ಮನ್ಪುಲೆ. ಇಟ್ ಇಸ್ ವೆರಿ ಬ್ಯೂಟಿಫುಲ್, ವೆರಿ ಟ್ರೆಡಿಷನಲ್, ವೆರಿ ನೈಸ್. ಓಕೆ, ಬೇಲ್ಪುರಿ ತಿಂದು
ಆ್ಯಕ್ಚುಲಿ ಜಸ್ಟ್ ಅಂಚನೆ ಕ್ಯಾಪ್ಚರ್ ಮಾಡ್ತೀನಿ ಎಂಕುಲ್ತೀನಿ ಐಸ್ ಕ್ರೀಮ್ ನಾನೈತೆ ಇಲ್ಲಕ್ಕೆ ಪೋಡು ವನಸ್ಲ ಅದುಜಿ ವನಸ್ ಮಲ್ಪರೆ ಉಂಡು ಬೊಕ್ಕ ಚಿಪ್ಪುನ್ ಕಾಣೆ ಲಕ್ಕುನ್ ಆದಿ ಕಾರ್ಯಕ್ರಮ ಬೇತಿದಾಲ ಹೆಚ್ಚಿ. ಸೊ ಈ ಲಕ್ಷ ದೀಪೋತ್ಸವದ ವಿಡಿಯೋ ತಿದು ಮಾತೆರೆಗ್ಲನಿ ಕಲೆ ಖುಷಿ ಆದುಪ್ಪುನೊಂದೆನ್ನುವೆ ಸ್ಪೆಷಲಿ ಬೇತೆ ಬೇತೆ ದೇಶ ಇತ್ತಿನಕುಲು ಊರನ್ನು ಮಿಸ್ ಮಲ್ತೊಂದುಪ್ಪುನ ಕಲೆಗ್ ಈ ವಿಡಿಯೋ ಖುಷಿ ಆದುಪ್ಪುನೊಂದೆನ್ನುವೆ. ಖುಷಿ ಆಂಡ ಮರಪಂದೆ ಕಮೆಂಟ್ ಮಲ್ಪಲೆ ಅಂಚನೆ ನಿಕಲ್ಲ ಮೋಕೆ ಬೊಕ್ಕ ಸಪೋರ್ಟಿಂಗ್ ಕೇಪಲ ತಿಕ್ಕೊಂದು ಪಡೆ ಹಿಂಗೆ ಬ್ಲೆಸ್ ಮಲ್ತೊಂದುಪ್ಪಲೆ ಅಲ್ಪರ್ದೆ ಕುಲ್ದಿನವಲೆ. ಸೊ ಯಾ ನಿಕಲಿಗೆ ತಿಕ್ಕುವೆ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯ್ನ ವಿಡಿಯೋಡು ಕಾತೊಂದು ಬರದೆ ಹೆಂಗೋಸ್ಕರ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್. ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್. ಸಿ ಸೂನ್. ಬಾಯ್.